ನಡೆದಿನ ಯಕ್ಷಾಮೃತ ಯಕ್ಷವೈಭವಡು ಆಟದ ಹಿರಿಯ ಕಲಾವಿದರ ಕೋಟಿ ಸತ್ಯ ಹರಿಶ್ಚಂದ್ರ ವೇಷಲೆಡು ಪುದರ್ ಪೋಯಿನ ಅರುವ ಕೊರಗಪ್ಪ ಶೆಟ್ರೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ ವಾಮಂಜೂರು ಇಂಗ್ರೇಜಿ ಹಾಲಡು ಯಕ್ಷಾಮೃತ ಸಂಸ್ಥೆ ನಡಪೈನ 2ನೇ ವರ್ಷದ ಯಕ್ಷವೈಭವಡು ನಿಚ್ಚಲ ಒರಿಯೂರಿ ಕಲಾವಿದರಿಗೆ ಮರ್ಯಾದೆ ಮಲ್ತೊಂದಿದ್ದ ಸಭಾ ಕಾರ್ಯಕ್ರಮನು ದಿವಂದಿತ್ತರ 3ನೇ ದಿನದ ಕಾರ್ಯಕ್ರಮನು ಮಂಗಳಾದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ರಮನಾಥ್ ಹೆಗ್ಡೆ ಉದಿಪನ ಮಲ್ತೆರ ಒಂಜು ಕಾಲುಡು ಕರ್ನಾಟಕ ಮೇಳದ ತುಳು ಪ್ರಸಂಗಲಿಡು ರೈಸಿದಿನಾರು ಸತ್ಯ ಹರಿಶ್ಚಂದ್ರ ಕೋಟಿ ಇಂಚಿತ್ತಿ ಪುರಾಣ ಜನಪದ ಬೀರೇರ್ನ ವೇಷಲೆಡು ಮಲ್ಲ ಪುದರ್ ಪಡೆಯಿನ ಅರುವ ಕೊರಗಪ್ಪ ಶೆಟ್ರೆಗ್ ಶೆಡ್ಡೆ ಮಂಜುನಾಥ ಬಂಡಾರಿ ಗುರ್ಕಾರ್ಮಿಡ್ ತಮ್ಮನದ ಮರ್ಯಾದೆ ಮಲ್ತಿರ ನಮ್ಮ ದೇಶದ ಊರದ ಪದ್ಧತಿ ತಾನೆ ಪಂಡ ಒಂಜಿ ಎಡ್ಡೆ ಒನಸು ಕೊರಂಡಲ ಇಲ್ಲಲ್ದಿ ಪಿದಣ್ಣಗ ಬಾರಿ ಪೊರ್ಲದ ಒನಸು ಕೊರಿಯಾರು ಎಂದು ಪನ್ಪುರಂಜಿ ಪದ್ಧತಿ ಅಂಚ ಅದು ತೊಲೆ ನಾವು ಮರಕ್ಕೆ ಪೂಜೆ ಮಲ್ಪುವ ಕಲ್ಲಿಗೆ ಪೂಜೆ ಮಲ್ಪುವ ಭೂಮಿಗೆ ಪೂಜೆ ಮಲ್ಪುವ ದಯಪಂಡ ನಮ್ಮ ಹಿಡಿದು ಉಪಕಾರವನ್ನು ಪಡೆಯುತ್ತ ಆ ಋಣ ನಂಕು ಒರಿಯರಬಲ್ಲಿ ಐಕೆ ಸನ್ಮಾನಗೂ ರೆಡ್ಡು ಉತ್ತರ ಕೊರಡು ಒಂದು ಏನು ಪತ್ತದು ಅಂತದೆ ಸತ್ಯ ಬನಪೆ ಯಾನು ಭಾಷಣ ನೋಡಿದಾಲ ಉಸಾರದ ಎತ್ತು ವೇಷಡು ಮಾತ್ರ ಉಸಾರಂದು ನಿಗುಲು ಪಂಡೊಂದುಲ್ಲಾರು ಭಾರಿ ಜವಣಿಯರು ಕಡಿಮೆ ಆತೀರಿ ಈ ಯಕ್ಷಗಾನ ತೂಪುರಂಚಿನ ಜೋಕುಲು ಇಜ್ಜಿ ಇಂಥದ್ದಲ್ಲ 10 ಜೋಕುಲ ಮಟ್ಟೆಲ್ಲಿ ಬತ್ತೊಂದು 4 ಜೋಕುಲ ತಂದೆ ಏರ್ಲ ಜೀರಗಿಲ್ಲ ಬಡ್ಸಿ ಇಂಥ ಟಿವಿಡುಕುಲೊಂದು ಇಲ್ಲಲ್ಲಿ ತೂಪೇರು ಒಯ್ನು ಆಟೋನತ್ತು ಬಡ್ಚಾಂದ ನಿಕ್ಲೇನು ಮಾತ ಅವೇನೇನು ಕೊರಗಪ್ಪ ಶೆಟ್ನ ಮಲ್ತನ ಪಾತ್ರನು ಇನ್ನು ಸಿನಿಮಾದಕ್ಕಲು ಮಲ್ಪೇರಲ್ಲ ಆ ವಾವಾನಮ್ನೆಡ್ಲ ಬೋದು ತೂಪೇರು ಎಂಚಿನ ಕಡಿಸಿ ಮಲ್ತು ತೂಪೇರು ಅಂಚಿನತ್ತೆ ನಮ್ಮ ಈ ರಾಮಾಯಣ ಮಹಾಭಾರತನು ಮಾತೆಲ್ಲ ತೂದು ಕಲ್ಪೊಡೇನ ನಂಗೆ ಎಡ್ಡ ಬುದ್ಧಿ ಬರೋಡಂದಾಂಡ ಐನು ಮಾತ ತೂಂಡ ಯಕ್ಷಗಾನ ತೂಂಡ ಗೊತ್ತಾಪುಂಡು ಅಂಚಾದಿ ಅಂತ ಇಂಜ ಪಾತ್ರೆ ಪೂಪುಜಿ ಅನ್ ಪಾತ್ರೆನ ಎಲ್ಲ ಹತ್ತು ಏನಡ್ದಲ್ಲ ಪಾತ್ರೆ ಹೆಚ್ಚು ಕಮ್ಮಿತ್ತ ಕ್ಷಮೆ ಕೊಡ್ದು ಏನಾರಡು ಪಾತ್ರೆ ಅಂತವೆ. ನಮ್ಮ ಸಮಿತಿಯ ಜೊತೆ ಕಾರ್ಯದರ್ಶಿಗಳಾದ ಚಂದ್ರಮೋಹನ್ ಅವರು ವೇದಿಕೆಗೆ ಬಂದು ಎಲ್ಲ ಅತಿಥಿಗಳಿಗೆ ಸ್ಮರಣಿಕೆ ನೀಡುವ ಮೂಲಕ ವಂದನೆಗಳನ್ನು ನೀಡಬೇಕು ಅಂತ ವಿನಂತಿಸ್ತಾ ಇದ್ದೇವೆ. ಆ ಸಂದರ್ಭದಲ್ಲಿ ವಾಸುದೇವರಾವ್ ಕುಡುಪು ಈ ವೇದಿಕೆಯಲ್ಲಿ ಕಳೆದ ವರ್ಷದ ನಮ್ಮ ಕಾರ್ಯಕ್ರಮ ಯಶಸ್ವಿಗೊಳಿಸಲಿಕ್ಕೆ ಸಹಕರಿಸಿದವರನ್ನು ನೆನಪು ಕಾರ್ಯಕ್ರಮವನ್ನು ಮಾಡಬೇಕು ಅಂತ ವಿನಂತಿಸ್ತಾ ಇದ್ದೇವೆ. ಮನೋಹರ್ ಭಟ್ ಕುಡುಪು, ಮನೋಜ್ ಭಂಡಾರಿ ಗುರುಪುರ, ರೋಟರಿ ಕ್ಲಬ್ದ ಆನಂದ ಶೆಟ್ಟಿ, ಲೀಲಾಧರ ಸುವರ್ಣ, ಕೃಷ್ಣ ಕೋಟ್ಯಾನ್, ನಾಗರಾಜ್ ರಾಯ್, ಜಯರಾಮ್ ಕೊಟ್ಟಾರಿ, ವಾಸುದೇವ್ ರಾವ್, ನಾಗೇಶ್ ಕೊಟ್ಯಾನ್ ಇಂಚ ಪದಾಧಿಕಾರಿಗಳು ಪಾಲ್ಗೊಂಡಿರ.